ನಮಸ್ಕಾರ. ಮಾತೆರೆಗ್ಲ ತುಳು ಲಿಪಿ ನಮಕ್ ಮಾತೆರೆಗ್ಲ ತುಳು ಭಾಷೆ ಗೊತ್ತು ನಂಚನೆ ತುಳು ಲಿಪಿ. ಈ ತುಳು ಲಿಪಿದ ಬಗ್ಗೆ ಒಂಜಿ ಮಹಾಮಲ್ಲ ಘಟನೆ ನಡತದೆ, ದುರ್ಘಟನೆ ಸಂತೋಷದ ಘಟನೆ ಒಂಜಿ ನಡತದೆ. ನೆಗ್ಲಿಗೆ ಈ ತುಳು ಲಿಪಿದ ಬಗ್ಗೆ ಗೊತ್ತಿಜ್ಜಿನಂಡ ಎನ್ನನೇ ಚಾನಲ್ ದುಂಬೊಂಜಿ ವಿಡಿಯೋ ಪಾಡುತ್ತೆ. ತುಳು ಲಿಪಿದ ಇತಿಹಾಸ ಬಕ್ಕ ತುಳು ಲಿಪಿದ ಬಗ್ಗೆ ಕೆಲವೊಂಜಿ ಮಾಹಿತಿ ಕೊಟ್ಟು ನಂಚಿನ ಪ್ರಯತ್ನ ಬಂದದ. ಆ ವಿಡಿಯೋ ನಿಕ್ಲಿ ತೋಡ್ನಾಡ ಈ ವಿಡಿಯೋದ ಲಾಸ್ಟ್ ಮುಟ್ಟ ತೂಲೆ ಐಟ್ ಲಾಸ್ಟ್ ಕ್ಲಿಪ್ಪುಡು ನಾನು ಆ ವಿಡಿಯೋನ ಪಾಡಿದೆ. ಅಂಚೆ ಹೇಳ್ತದೆ ಈ ವಿಡಿಯೋನ ಪೂರ್ತಿ ಸಂಪೂರ್ಣ ತೂಲೆ ಐಕ್ ದುಂಬು ಈ ಮಹಾಘಟನೆ ದಾದ ಪಂದು ಯಾನು ಈ ವಿಡಿಯೋಡು ವಿವರಣೆ ಮಲ್ಪೆ ಒಂಚೂರು ಪ್ರಯತ್ನ ನಂಚಿನ ವಿವರಣೆ ಉಂಡು. ಅಂಚೆ ಹೇಳ್ತದೆ ಈ ವಿಡಿಯೋ ನಿಕ್ಲು ತಪ್ಪಂದೆ ತೂಲೆ ಸಂಪೂರ್ಣ ತೂಲೆ ಪಕ್ಕ ಈ ವಿಡಿಯೋ ತೂಪುನಿಡ್ದು ಮುಂಜಿ ಎಲ್ಲಿಯ ಎನ್ನ ಒಂಜಿ ಬೇಡಿಕೆ ರಿಕ್ವೆಸ್ಟ್ ಪನೊಲಿ ಅದ ಪಂಡ ಈ ಚಾನಲ್ ನಿಕ್ಲು ಫಸ್ಟ್ ತೂಪುನಾಂಡ ನಿಕ್ಲು ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಂತ್ ತೆಂಕ್ ಯಾನ್ ತುಳು ಅಭಿಮಾನಿ ತುಳು ಜನಕ್ಲೆಗ್ ಒಂಜಿ ಸಪೋರ್ಟ್ ಮಲ್ಪೆ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪೆ ಪಂಡ ನಿಕ್ಲೆಗ್ ಆಸಕ್ತಿ ನಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸಬ್ಸ್ಕ್ರೈಬ್ ಮಂತ್ ತೆಂಕ್ ಸಪೋರ್ಟ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ ಪಂಡು ವಿಡಿಯೋನ ಶುರು ಮಲ್ಪೆ ಚಾನಲ್ ಬಲೆ ಪೈ ವಿಷಯದಾದ ಪಂಡ ಮೊರನೇ ಅಕ್ಟೋಬರ್ 10 ಕುಡ್ಲೊಡೊಂಜಿ ಕಾರ್ಯಕ್ರಮ ನಡ್ತೇನೆ, ಮಹಾ ಕಾರ್ಯಕ್ರಮ. ಐಟ್ ನಮ್ಮ ದಯಾನಂದ ಜಿ ಕತ್ತಲ್ ಸರ್ ನಮ್ಮ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಗಿನಾರು ಆರೊಂಜಿ ಮಹಾಮಲ್ಲೊಂಜಿ ಘೋಷಣೆ ಮಂತೇರು ನಮಗೆ ಮಾತೆರೆಗಳು ಗೊತ್ತಿತ್ತು ನಂಚಿತ್ತಿನ ಕುವೆಂಪು ಜನ್ಮದಿನ ಮೊರಣಿ ಅಕ್ಟೋಬರ್ 10 ಆರ್ನ ಕುವೆಂಪು ಆರ್ನ 84ನೇ ಜನ್ಮದಿನದ ಕಾರ್ಯಕ್ರಮ ಉದ್ಘಾಟನೆ ಮಂತ್ ಆರೊಂಜಿ ಪಾತೆರ ಬಾರಿ ಖುಷಿ ಆತನು ಮಾತೆರೆಗಳ ತಾಯ್ಪಂಡ ಹೆಚ್ಚಿನ ಅಂಶ ನಮ್ಮ ತುಳುವೇರಿಗೆ ಒಂಜಿ ಸಂತೋಷದ ವಿಷಯ ದಾದ ಬಂಡ ಕುವೆಂಪು ನಮಗೆ ಮಾತೆರೆಗಳು ಗೊತ್ತುಂಡು. ಪುಂಡೂರು ವೆಂಕಟರಾಜ ಪುನಿಚಿತ್ಯ ಬಂಟ್ನಾರು ಆರು ತುಳುತ ಮಹಾಮಲ್ಲ ಕವಿ ಪಂಡ ತುಳು ಬರಹನು ತುಳು ಲಿಪಿನ ಪುರ ಆರು ಒಂಚೂರು ನುಮಂತದೇರು ತುಳು ಲಿಪಿತ ಬ್ರಹ್ಮೆ ಅಂತ ಪನ್ಪೇರು ಆರ್ನ ಜನ್ಮದಿನ ತಾನೇ ದಯಾನಂದ ಜಿ ಕತ್ತಲ್ ಸರ್ ಆರು ನಮ್ಮ ಅಧ್ಯಕ್ಷರು ತುಳು ಅಕಾಡೆಮಿದ ಅಧ್ಯಕ್ಷರು ಆರು ಅಕ್ಟೋಬರ್ 10 ನನ್ನ ಪಡೆದ ಬಕ್ಕಲ ತುಳು ಲಿಪಿತ ದಿನ ಪಣದೊಂಜಿ ಘೋಷಣೆ ಮಂತದೇರು. ಈ ತುಳು ಲಿಪಿತ ದಿನ ಈತ್ನಾಟ ಇಜ್ಜಾಂಡು ಮೊರಣಿ ಆ ಕಾರ್ಯಕ್ರಮ ಮಾಡು ಆರು ಘೋಷಣೆ ಮಂತೇರು ನನ್ನ ಯಾಪಲ ಅಕ್ಟೋಬರ್ 10 ತುಳು ಲಿಪಿತ ಒಂಜಿ ದಿನ ಪಂದು ನಮಕ್ ಮಾತೆರೆಗ್ಲ ಈ ತುಳು ಲಿಪಿತ ದಿನ ಪಂಡ ಈ ಬಾರಿ ಖುಷಿ. ತಾವನ ಬೇತೆ ಕನ್ನಡ ಲಿಪಿ ಆದುಪ್ಪು ಮಲಯಾಳಂ ಐತ ಮಾತ ಲಿಪಿತ ಒಂಜಿ ದಿನ ಉಂಡು. ತುಳು ಲಿಪಿಗೆ ಈತ್ನಾಟ ದಿನ ಇಜ್ಜಾಂಡು ಮೊರಾಣಿ ಆರು ಘೋಷಣೆ ಮಂತದೇರು ಅಕ್ಟೋಬರ್ 10 ತುಳು ಲಿಪಿತ ದಿನ ಪಂದು ತುಳು ಕಾರ್ಯಕ್ರಮ ಮೊರಣ ನಡತ ಬತ್ತನು ಕುವೆಂಪು ನೂತೊಂಜಿ ನೆಂಪು ಪಂಡು ನಂಚಿತನ ಈ ಕಾರ್ಯಕ್ರಮ ಮಲ್ತಿತ್ತೇರಿಗೆ ಐಟ್ ಆ ಕಾರ್ಯಕ್ರಮ ದಯಾನಂದ ಜಿ ಕತ್ತಲ್ ಸರ್ ಆರು ಈ ಘೋಷಣೆ ಮಂತೇರು ತುಳು ಲಿಪಿಕ್ಲ ಒಂಜಿ ದಿನನ ಕೊರಿಯರು ದೊಮ್ಮ ಮತ ತುಳು ಭಾಷೆಗೆ ನಮ್ಮ ತುಳು ಬಾವುಟದ ಮತ ಉಂಡು ಬಕ ತುಳು ನೆಂಪು ಉಂಡು. ಅಂಚನೆ ತುಳು ಭಾಷೆದ ಲಿಪಿತ್ತ ಒಂಜಿ ದಿನ ಆಚರಣೆ ಮನ್ಪೊಲಿ ಬಂದು ತುಳುವೇರು ನಮ್ಮ ತುಳುವೇರಾಯನಂಚಿನ ನಮಕ್ ಈ ತುಳು ಅಂಚಿತ್ತಿನ ಭಾಷೆಲು ಮಾಜೊಂದು ಪೋಪು ನಂಚಿತ್ತಿನ ಈ ಸಂದರ್ಭಡು ಒಂದೊಂಜಿ ಬಾರಿ ಹೆಮ್ಮೆದ ವಿಷಯ ದಾಯ ಪಂಡ ನಮ್ಮಳ ತುಳುವೇರಾದು ಪುನಗ ನಮ್ಮ ಈ ತುಳುತ್ತ ಭಾಷೆ ನಮಕ್ ಇಜ್ಜಿ ಭಾಷೆ ಪಣದು ಇತ್ತೇರು ದುಮ್ಮತ ಇತ್ತೆ ಭಾಷೆನ ಕಾಣ್ತ ಬೈದೇರು ಅವು ಈ ನಮ್ಮ ಬ್ರಹ್ಮಂದೆ ಪನೊಲಿ ಯಾರೇನು ಪುನಿಂಚಿತ್ತೆ ಆರು ಕುವೆಂಪು ಆರು ನಮ್ಮ ಬ್ರಹ್ಮಂದೆ ಪನೊಲಿ ತುಳು ಲಿಪಿದ ಬ್ರಹ್ಮೆ ಬಂದು ಪಂಡ ಆರು ತುಳು ಲಿಪಿದ ಜಾಸ್ತಿ ಆರು ಒಂಜಿ ಐಕಿ ವರ್ಕ್ ಮಂತೇರು ಕೆಲಸ ಮಂತೇರು ಐಕೋಸ್ಕರ ಪ್ರಯತ್ನ ಮಂತೇರು ತುಳು ಲಿಪಿನ ನಾಡು ನಂಚಿತ್ತಿನ ಬಗ ಐತ ಬರವಣಿಗೆ ಮಾಹಿತಿ ಮತ್ತು ಕೊಟ್ಟು ನಂಚಿತ್ತಿನ ಕೆಲಸ ಮಂತದು ಅಂಚೆ ನಡೆದಾದು ಆರ್ನ ಒಂಜಿ ಜನ್ಮದಿನನೇ ತುಳು ಲಿಪಿತ ದಿನ ಪಂದು ಆಚರಣೆ ಮನ್ಪೇರೆ ನಮಕ ಮಾತೆರೆಗಳ ದಯಾನಂದೇರು ಲೆಪ್ಪು ಕೊಡ್ತೇರು ಅಂಚೆ ನಡೆದಾದು ನಮ್ಮ ಈ ಅಕ್ಟೋಬರ್ 10 ಯಾಪಲ ತುಳು ಲಿಪಿತ ದಿನ ಅದು ಆಚರಣೆ ಮನ್ಪುಗ ನಮ್ಮ ಇಂಗ್ಲೀಷ್ ಅವು ಒಂದು ಮಾತ ಬೇತೆ ಭಾಷೆ ನಮ್ಮ ಪಾತೆರೊಂದು ನಮ್ಮ ಈ ತುಳು ಮರತೊಂದು ಪೋಪು ನಂಚಿತ್ತಿನ ಈ ಸಂದರ್ಭ ಒಂದೊಂಜಿ ಬೆಳವಣಿಗೆ ಭಾರಿ ಖುಷಿತ್ತ ಬೆಳವಣಿಗೆ ತುಳು ಪಾತೆರು ನಂಚಿತ್ತಿನ ಎನ್ನಂಚಿನ ಕ್ಲೀ ನಿಗ್ಲು ತುಳು ಪಾತೆರು ಹೆಜ್ಜೆ ಗೊತ್ತಿಜ್ಜಿ ಕೆಲವರು ತುಳು ತಕ್ಲ ಬೇತೆ ಭಾಷೆನ ಓಂಗೊಂದು ಪೋಪೇರು ಇಂಗ್ಲೀಷ್ ಆದುಪ್ಪು ಹಿಂದಿ ಆದುಪ್ಪು ಬೇತೆ ಭಾಷೆದ ಮೂಯಿತು ಐತೆ ಬೇರೆ ಪೋಪು ನಂಚಿನ ಈ ಸಂದರ್ಭಡು ಈ ತುಳುತ್ತ ಬಗ್ಗೆ ಒಂಜಿ ಹೆಮ್ಮೆ ತುಳು ಲಿಪಿನ ದುಂಬು ಗಣಪ ನಂಚಿತ್ತಿನ ಒಂಜಿ ಸಂದರ್ಭ ತಿಕ್ಕ ನಂಚಿತ್ತಿನ ನಮಕ್ ಬಾರಿ ಒಂಜಿ ಹೆಮ್ಮೆ ಅಂತ ಪನ್ನಡಿ ಯಾನೆ ಹೆಮ್ಮೆ ಅಂತ ಪನ್ಪೆ ತುಳು ಭಾಷೆ ತುಳು ಲಿಪಿ ನಮ್ಮ ಈ ಬೇತೆ ಭಾಷೆದೊಟ್ಟಿಗೆ ತುಳು ಲಿಪಿನ ಕಲ್ಪೊಂದುಲ್ಲೇರು ಶಾಲೆಡು ಮತ ಅವು ಮತ ನಮಕೊಂಜಿ ಹೆಮ್ಮೆದನ ವಿಷಯ ಅಂಚೆ ನಡೆದಾದು ಹೆಂಗೆ ಬಾರಿ ಖುಷಿ ಆಗೊಂಡು ತುಳುತ್ತ ಒಂಜಿ ದಿನ ಆಚರಣೆ ಮಾಡ್ಕೊಂಡು ಸಂದರ್ಭ ಹೆಂಗೆ ತಿಕ್ಕಂಡ ಪಂಡು ನಂಚಿತ್ತಿನ ಹೆಂಗೆ ಒಂಜಿ ಖುಷಿ ಉಂಡು. ನಿಕ್ಲೆಗ್ ಈ ವಿಡಿಯೋದ ಬಗ್ಗೆ ಹೆಂಚಿನ ಅಭಿಪ್ರಾಯ ಉಂಡು ನಿಕ್ಲೆಗ್ ಈ ದಿನದ ಬಗ್ಗೆ ದುಂಬೆ ಗೊತ್ತಿತ್ತಿನ ಇತ್ತೆ ಗೊತ್ತಾಯಿನ ಅತನಡ ನಿಕ್ಲಿನ ಭಾಷೆ ತುಳು ಭಾಷೆ ನಿಕ್ಲಿ ಇಷ್ಟ ಹೆಜ್ಜ ಹೆಂಚಾಪುಂಡು ಈ ತುಳು ಲಿಪಿಯನ್ನು ನಿಕ್ಲಿ ಕಲ್ತೊಂದುಲ್ಲಾರ ಐತ ಬಗ್ಗೆ ಒಂಜಿ ಎಲ್ಲಿ ಅಭಿಪ್ರಾಯ ಕಮೆಂಟ್ ಮಲ್ಪರೆ ಮನಸ್ಸಿತ್ತಿನ ಕಮೆಂಟ್ ಮಂತ್ ಪನ್ಲೆ ಅಂಚನೆ ವಿಡಿಯೋ ಶೇರ್ ಮಲ್ಪಲೆ ಮಾತೆರೆಗ್ಲಿ ವಿಡಿಯೋ ಎತ್ತಡನ್ನ ಚಾನಲ್ ಮಾತೆರೆಗ್ಲಿ ಎತ್ತಡ ಬಂದು
ಎನ್ನಂಜೆಲ್ಯ ಕೋರಿಕೆ ನಿಕ್ಲೆ ಮಾತ ವಿಡಿಯೋ ತೂಯಿನಕ್ಕೆ ಧನ್ಯವಾದಗಳು. ಜೈ ತುಳುನಾಡು.